ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಎಂಚೆಲ್ಲಾರು ಉಳ್ನಾಡ್ದಕ್ಕಲು ಮಾತಾಗಲ್ಲ ಸೌಖ್ಯ ಎಲ್ಲಾರು ಅಂದೆಣ್ಣೆ ಇಂಚನೆ ತೂಕ ಏನಿದೆ ಲಾಗ್ ಸ್ಟಾರ್ಟ್ ಮಾಡ್ತಾಗ ಸ್ವಲ್ಪ ಏತ್ ಬರ್ಸ ಬತ್ತಣ್ಣಲ್ಲ ಮರೆ ಸೆಕೆ ಕಂಡ ಬಟ್ಟೆ ಸ್ವಲ್ಪ ತೂಲೆ ತೂಲೆ ಎಂಚ ಜೊಂಬು ಕಾಯನು ಮುಲ್ಲಂಜಿ ಬಾರದೆ ಗಿಡ ಉಂಡು ಕಾಯಿಲ್ ಬಾಡ್ತಾನೆ ಬಲೇದಣ್ಣ ಪತವಲಿ ತೊಲೆ ತೊಲೆ ಆಫ್ರಿಕಾದ ಗುಲೆ ಎಂಚ ಲೋಡ್ ಮಲ್ಪೇರ್ತುಲೆ ಒಂಜಿ ಪುಡಾಯಿಡ್ ಬಾಂಡ ಏತ್ ಬೇಗ ಹಾಕೊಂಡ ಮೊಗ್ಗು ಲೈಟ್ ದಕ್ಕಂದು ಒಂಜಿ ಗಂಟೆ ಮುಟ್ಟಲ್ಲ ಎಂಚ ಮಲ್ತಂಡ ಬೇಲೆ ಹಾಕೊಂಡ ಐಕೆ ಮಗಲೆ ಮಂಡೆ ಜೋಣ್ ಬೆನಿ ಮುತ್ತೋಡು ಪೂರ ಅವೇ ಎಕಾಡ್ದಿಂಚಿ ಐಟೇ ಮಣ್ಣು ಬಾಡಂದಿಲ್ಲ ಈ ಪುಡಾಯಿಡ್ ಜಿಂಜ ಇಂಜ ಮಂಡ ಏತ್ ಬೇಗ ಹಾಕೊಂಡ ಒಂಚೂರು ಬ್ಯಾಂಕ್ ಪೋರಂಡು ಬ್ಯಾಂಕ್ ಬಂಡ ಇನ್ನೊಂದು ATM ಕಾರ್ಡ್ ಒಂಜಿ ಇನ್ನು ಬಂದ್ ಆತನು ಏನಂದು ಗೊತ್ತಿಜ್ಜಿ ಹೋದ್ವಾರಡ ಹೋದ್ವರ್ಕ ಅಂಚನೆ ಅಂಕಲ್ ಬೇಲೆ ಮಲ್ಪುಂಡು ಅಡ್ದ ಅಡಿಗೆ ಬ್ಯಾಂಕಿಗೆ ಒಂಜರೆ ಕಿಲೋಮೀಟ್ರ್ ಉಂಡು ತೂಕ ಅಂಚನೆ ನಡ್ತಂದು ಪೋಯಿ ಎಂದಲ್ಲ ಮನೆ ಆ್ಯಕ್ಟಿವಿಟೀಸ್ ಇತ್ತಂಡ ತೂಕ ಬ್ಲಾಗ್ ಮಲ್ಪಗ ಗಂಟೆ 4 ಬೈಯದ ಬ್ಯಾಂಕ್ ಓಪನ್ ಉಂಡ ಇಜ್ಜ ಗೊತ್ತಿಜ್ಜಿ ಮಲ್ಪ ಬ್ಯಾಂಕ್ದಾಗಲ್ನ ಟೈಮಿಂಗ್ಲ ಇಪ್ಪುಜ್ಜಿ ಮಲ್ಪ ತೂಕ ಆಂಡಲ್ಲ ಹೋದ್ ವರ್ಕ ಅಯ್ಯ ಬಂಡೈತೆ ಬೇಲೆ ಬಿಡ್ತೀನಿ ಟೈಮ್ ತೊಲೆ ಟ್ರಾಫಿಕ್ ಇತ್ತೇನೆ ಸುರಾತನ್ ಟ್ರಾಫಿಕಲ್ಲಿ ಆಂಡ ಬ್ಯಾಂಕ್ ಬೇಲೆ ಬರ್ತೀನಿ ಒಂದೇ ಬ್ಯಾಂಕ್ ಸ್ವಲ್ಪ ಪೂರ ಬಲ್ಪೆರೆಗೆ ರೆಡಿ ಆಗ್ತಾರೆ ಬಲ್ಪೆರೆ ಬಂಡ ರನ್ನಿಂಗ್ ಸ್ಪೋರ್ಟ್ಸ್ದಾಗ ಅಲ್ಲೊಂದು ಗೊಬ್ಬಂದಿಲ್ಲ ತೋಲೆ ಮಲ್ಪ ಫುಟ್ಬಾಲ್ ಗೊಬ್ಬಂದಿಲ್ಲ ಜೋಕುಲ್ ಮಂಗಲ್ನೈತೆ ವಾಕಿಂಗ್ ಸುರಾಪುಂಡ್ ಮೂಲ ರೀತಿ 5 ಕಿಲೋಮೀಟರ್ ರನ್ನಿಂಗ್ ಉಂಡಾಗಲ್ಲ ಫುಟ್ಬಾಲ್ ಗೊಬ್ಬ ಅವಲೊಂಜಿ ಟೀಮ್ ತೂಯಾರತ್ತ ಫುಟ್ಬಾಲ್ದ ಕುಡೊಂಜಿ ಟೀಮ್ ತಾಜಾದಲೆ ನಿಗಲೆ ಒಲೆ ಮೂಲ ಮಲ್ಲ ಫುಟ್ಬಾಲ್ದ ಟೀಮ್ ಫುಟ್ಬಾಲ್ ಬಂದಿಲ್ಲ ಒಂದು ಪೂರ ಮುಲ್ತ ಸ್ಟ್ರೀಟ್ ಫುಡ್ ಅಡೆ ಮುಟ್ಟಣ್ಣು ಬಯ್ಯಣ್ಣನ ಫುಲ್ ಹಾಕೊಂಡು ಮುಲ್ಪ ಬಯ್ಯ ಮತ್ತಂಡು ಗಂಟೆ ತಣ್ಣ ಗೊತ್ತಿಚ್ಚು ಗಂಟೆ ಜರ ಅಂಡ ಎನ್ನ ವಾಚ್ ಹೊಸದು 1 ವರ್ಷ ಅಂಡ ನಾನು ಕಟ್ಟೊಂದಿಪ್ಪು ಮಗ ಏನು ಐಕ ಮೂಲ ಮಾರ ಶೆಲ್ ಬಾಡ್ರೆ ಬಂಡ ಊರಿಡು ಅವೇಡು 4 ಶೆಲ್ ಬರ್ಕೊಂಡು ಒಕ್ಕಡೆ ಬಾಡ್ದೀನಿ ಜಿಪ್ಪಡ ಒಂದು ಪೂರ ಐಕ್ಲಲ್ಲಿ ಊಟವೇರು ಅಂಚನೆ ನಿಗಲೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡು ಜಾಸ್ತಿ ವಿಡಿಯೋ ಮಲ್ಪರೆಲ್ಲ ಹತ್ತಜಿ ಬೇಲೆ ಮಲ್ತ ಸಾಕಾಪಂಡು ವಾರ ಒಂಜಿ ರಜೆ ಇಪ್ಪನಾಗ ಓದಿ ಜಪ್ಪಗ ಅಂದಪಂಡು ಸಾಕಾಪಂಡು ಬಲೆ ಗೈಸ್ ನಿಗಲಿಗೆ ನಾನು ಮಟನ್ ಪುಲಾವ್ ಎಂಚ ಮಲ್ಪನಂದ ತಾಜವೇ ಒಂದು ಮಟನ್ದ ವೇಸ್ಟೇಜ್ ಬಂದ ಸೈಡ್ ಗುರ ಹೊರ್ಕೊಂಡಂದು ನಾವು ಕಟ್ ಮಲ್ದೇನೆ ಅವು ಮ್ಯಾರಿನೇಷನ್ ಮಲ್ದಿದ್ದಿತ್ತೆ ಫ್ರೋಝನ್ ಐಸ್ ಆತಂಡ ಈಗ ನಾವೇನೈತೆ ದೆಕ್ಕದಿತ್ತೆ ಸ್ಟಾರ್ಟ್ ಮಾಡ್ತೀವಿ 4 ಕಾಯಿ ಮುಂಚಿಗೆ ತಂದೆ 2 ಟೊಮೆಟೊ ಒಂಜಿ ನೀರುಳ್ಳಿ ಐಕಿತ್ತೆ ನಾನು ಅರಿಗೆ ತಂದೆ ಒಂದರಿ ಒಂಜಾರೆ ಲೋಟೆ ಬೇತೆ ಅರಿ ಇಚ್ಚಿ ನಾನು ಬಾಸ್ಮತಿ ಯೂಸ್ ಮಲ್ಪಜಿ ಐಕೆ ಒಂದು ನಾರ್ಮಲ್ ರೈಸ್ ನೆಟ್ಟೆ ಲಾಯ್ಕ್ ಹಾಕೊಂಡು
ಅಂತೆ ಮಿಂಟ್ ಅಂತೆ ಒಂದು ಕೊತ್ತಂಬರಿ ಸೊಪ್ಪು ಒಂದು ಪುದೀನ ಫ್ಲೇವರ್ ಬರ್ರೆ. ಮೊದಲಿಗೆ ತಪಾಲೆಯನ್ನು ಹಿಡಿದು ತಪಾಲೆ ಅಂತಲೇ ತೂ ಬತ್ತ ಮೊದಲಿಗೆ ತೂವನ್ನು ಹೊತ್ತಿಸಿರಿ, ಮತ್ತೆ ತಪಾಲೆಯನ್ನು ಹಿಡಿಯಿರಿ. ಗ್ಯಾಸ್ ಸ್ಲೋ ಮಾಡಿ ಒಂದು ಎಣ್ಣೆ ಹಾಕಿ ಎಣ್ಣೆ ಬಿಸಿಯಾದ ನಂತರ ಜೀರಿಗೆಯನ್ನು ಹಾಕಿ ಫ್ರೈ ಮಾಡಿ. ಬ್ರೌನ್ ಆಗೋ ಮಟ್ಟ ಫ್ರೈ ಮಾಡ್ಕೊಡಿ. ಮತ್ತು ಹದ ಫ್ರೈ ಆವನಾಗ ಮತ್ತು ಪಲಾವ್ ಎಲೆ, 3 ಏಲಕ್ಕಿ, ಲವಂಗ, ಸ್ವಲ್ಪ ಒಂದು ಸಣ್ಣ ಚಕ್ಕೆ ಹಾಕಿ ಮತ್ತು ತಿರುಗಿ. ಈಗ ಸ್ವಲ್ಪ ಬ್ರೌನ್ ಆಗಿದೆ, ಸ್ವಲ್ಪ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಹಾಕುವ. ಒಳ್ಳೆ ಫ್ರೈ ಆಗಲಿ, ಹಸಿ ವಾಸನೆ ಹೋಗಬೇಕು. ನಂತರ ಟೊಮೆಟೊವನ್ನು ಸೇರಿಸುವ. ಅರ್ಧ ಸ್ಪೂನು ಮೆಣಸಿನ ಹುಡಿ, 1 ಸ್ಪೂನ್ ಧನಿಯಾ, ಅರ್ಧ ಸ್ಪೂನ್ ಜೀರಿಗೆ, ಸ್ವಲ್ಪ ಗರಂ ಮಸಾಲ ಫ್ಲೇವರಿಗೆ, ಒಂದು 4 ಚಮಚ ಮೊಸರು, ಸ್ವಲ್ಪ ಹುಳಿ ಬರಲಿಕ್ಕೆ. ಮಸಾಲೆ ಈಗ ಒಳ್ಳೆ ಫ್ರೈ ಆಗಿದೆ, ಎಣ್ಣೆ ಬಿಟ್ಟಿದೆ ನೋಡಿ. ಈಗ ನಾವು ಮಟನನ್ನು ಹಾಕುವ. ಅದಕ್ಕೆ ಮಟನನ್ನು ತೊಳೆದಿಟ್ಟಿದ್ದೇನೆ, ಮಟನ್ ಹಾಕ್ತೇನೆ ಈಗ. ಒಳ್ಳೆ ಮಟನನ್ನು ಹಾಕಿ ಮಿಕ್ಸ್ ಮಾಡಿ ಇಡುವ. ಸ್ವಲ್ಪ ನೀರು ಸೇರಿಸುವ, ಮಟನ್ ಒಳ್ಳೆ ಬೇಯಬೇಕು, ಇಲ್ಲಾದರೆ ಅದು ಅಲ್ಲೇ ಅಡಿ ಹಿಡಿತದೆ. ಅದಕ್ಕೆ ಈಗ ಸ್ವಲ್ಪ ನೀರು ಹಾಕಿದರೆ ಒಳ್ಳೆ ಬೇಯ್ತದೆ. ಕುದಿ ಬರ್ತಾ ಉಂಟೀಗ. ಮಟನ್ ಈಗ ಆಲ್ಮೋಸ್ಟ್ ಈಗ 80% ಬೆಂದಿದೆ. ಈಗ ಸ್ವಲ್ಪ ಹೊತ್ತಿನಲ್ಲಿ ಅಕ್ಕಿಯನ್ನು ರೆಡಿ ಮಾಡುವ ನಾವೀಗ. ರೈಸ್ ಇತ್ತೆ ಬೇರೆ ರೀತಿ ಒಂದು ಜಾಸ್ತಿ ಬೇಯ್ಪರೆ ಒಂತ ಬೇಯ್ಪಂಡ ಸೇ ಒಂದು ಇಜ್ಜಂಡ ಜಾಸ್ತಿ ಬೇಯ್ಪಂಡ ಒಂದು ರೈಸ್ ಪಕ್ಕ ಬಿಚ್ಕಾದು ಓಪನ್ ಪಕ್ಕ ರೈಸ್ ನಿತ್ತೆ ಜಾಸ್ತಿ ಬೇಯ್ಪದೆ ಜಿ ಅದ ಖಾಲಿ ಆಯ್ತು ತಿಳಿ ಬಿಡ್ಪಿನ ತಂಚ ಬೇಯ್ಪದೆ ಆಯ್ತು. ನಾವು ನೆಟ್ಟೆ ಸೆಕೆಟ್ ಐತೆ ಬೇಯ್ ಹೊಡಿತೆ ರೈಸ್ ಹಿಂಗೆತ್ತಿತ್ತೆ ಆಯ್ತು ಪಾಡ್ದು. ಮತ್ತು ಅಂಚನೆ ಆಯ್ತು ಕಟ್ ಮಾಡ್ತೈತೇನೆ ಕೊತ್ತಂಬರಿ ಮಿಂಟ್ ಬಕ್ಕ ಗ್ರೀನ್ ಚಿಲ್ಲಿನ ಪಾಡ್ಗೆ ಅಂಚನೆಗೆಲ್ಲ ಫ್ರೈಡ್ ಆನಿಯನ್ ಪಾಡ್ರೆ ನಾವೆಲ್ಲ ಪಾಡೋಲ್ಲಿ ಉಡಲ್ಲ ಎಡ್ಡೆ ಫ್ಲೇವರ್ ಅವ್ರದ್ದು ಮುಂಚೆ ಒಂದೆಲ್ಲ ಪಾಡೋಲ್ಲಿ ಕ್ಯಾಶ್ಯೂ ನಟ್ ಬಕ್ಕ ರೇಸಿಂಗ್ ದ್ರಾಕ್ಷೆ ಡ್ರೈ ದ್ರಾಕ್ಷೆ ಅವೆಲ್ಲ ಪಾಡೋಲ್ಲಿ ಎಡ್ಡೆ ಫ್ಲೇವರ್ ಅವ್ರದ್ದು. ಮತ್ತು ಪುಲಾವ್ ರೆಡಿ ಆಗ್ತಾನೆ ಯಾನೊಂಚೂರು ಬೇಯ್ತಂಡ ತೂಕ ಅಂದ್ರೆ ಒಂಚೂರು ತೂಯಿನಿ ಮಿಕ್ಸ್ ಮಾಡ್ತದೆ ಒಳ್ಳೆ ಎತ್ಲಾಯ್ಕತ್ತ ಜನ ಜಾಸ್ತಿ ಬೇಯ್ತಾನೆ ಒಂದು ರೈಸ್ ಮಣ್ಣಿದ ಲೆಕ್ಕ ಹಾಕೊಂಡು ಜಾಸ್ತಿ ಬೇಯ್ಪರೆ ಬಲ್ಲಿ ರೈಸ್. ಈಗ ರುಚಿ ರುಚಿಯಾದ ಪಲಾವ್ ಏನು ಮಟನ್ ಪಲಾವ್ ಸವಿಯಲು ಸಿದ್ಧ. ಅಂಚನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ತುಳುನಾಡು ಸಪೋರ್ಟ್ ಮಲ್ಪ್ಲೆ ಅಂಚನೆ ಹೊಸ ವಿಡಿಯೋದಟ್ಟು ಬರ್ಕ ಟೇಕ್ ಕೇರ್ ಬಾಯ್.